ನಮಸ್ಕಾರ ನಮ್ಮ ಲೈಫ್ ಆಫ್ TuluVas ಚಾನೆಲ್ಗೆ ಮಾತುರೆಗೆಲ್ಲ ಸ್ವಾಗತ. ಈ ವಿಡಿಯೋಡಿಯಾನ ನಮ್ಮ ಸ್ಟೇ ಮಂತಿನ ರೂಮ್ದ ವಿಡಿಯೋಸ್ ಮಾತನಿಕ್ಲೆಗೆ ಶೇರ್ ಮಾಡ್ಕೊಡೋದಿಲ್ಲ. ಈ ಹೋಟೆಲ್ ಮಾತ ಮಸ್ತ್ ಶೋಕೊಂಡು ಅಂಚನೆ ರೂಮ್ಸ್ ಮಾತ ಎಡ್ಡ ಡೆಕೋರೇಟ್ ಮಂದಿರು. ನನ್ನ ಫ್ರಂಟ್ ವ್ಯೂರ್ದೆ ಮನ್ಪೊಡೊಂದಿತ್ತೆ ಏನಿತ ಪಿದೈ ಪೋತುಜಿ ಪಿದೈ ಪೋಂಡ ಅಲ್ಪರ್ದೆ ಫ್ರಂಟ್ ವ್ಯೂರ್ದೆ ನಿಕ್ಲೆಗೆ ಇದು ಹೋಟೆಲ್ದ ಮಾತ ವೀಡಿಯೋಸ್ ತೀರ ತಿಕ್ಕೊಂಡು ಇಜ್ಜಿಂಡ ನಮ್ಮ ಮನೇಲಿ ರೂಮ್ ಎಂಟ್ರಿ ಆಪತ್ತೆ ಅಲ್ಪರ್ದು ಬೊಕ್ಕ ವೀಡಿಯೋಸ್ ತೀರ ತಿಕ್ಕೊಂಡು ಏರ್ಲ ಮಿಸ್ ಮನ್ಪುಜಿ ನಾನು ಮಸ್ತ್ ಲೆಂತ್ ವೀಡಿಯೋಸ್ ಮನ್ಪುಜಿ. ಸೊ ಏರ್ಲ ಸ್ಕಿಪ್ ಮನ್ಪಂದೆ ಕಡೆ ಮುಟ್ಟ ಎಂಕೋಸ್ಕರ ಒಂಚೂರು ಟೈಮ್ ಕೊಡ್ದು ನಮ್ಮ ವೀಡಿಯೋಸ್ ಒಂದು ತೂಲೆ ನಮ್ಮ ಚಾನಲ್ನ ಮಿತ್ತಕಂದಲ್ಲಿ ಪನೊಂದು ಈಗ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ. ಸೊ ಎಂಕಲ್ ಸ್ಟೇ ಮಂತಿನ ಅಲ್ಪದ ರೂಮ್ದ ವ್ಯೂಸ್ ಇಂಚ ಉಂಡು ಓಕೆನಾ. ಮತ್ತೆ ನಮ್ಮ ರೂಮು ಮಸ್ತ್ ವಾಲ್ ಪೇಂಟಿಂಗ್ಸ್ ಮಾತ ಪಾಡ್ದೇರ್. ಸೊ ಎಂಕಲ್ ನೋವಿ ರೂಮ್ ಒಂದು 102 ಒಂದು ಕನ್ಫ್ಯೂಸ್ ಆಪನ್. ಓಪನ್ ಆಪುಜಿಯಾ ಅಯ್ಯೋ ಲಾಕ್ ಬರ್ದಿದ್ದಾರೆ. ಫಸ್ಟ್ ಇತ್ತ ಎಂಟ್ರಿ ಆನಾಗ ಅಂದರೆ ಈ ಸೈಡ್ ಒಂಜಿ ರೂಮ್ದೆಲ್ಲ ಕಂಡು ಸೌಂಡ್ ಉಂಟು ಜಾಸ್ತಿ. ಅದೇನು ಫುಲ್ ಒಂಜಿ ಹಾಲ್ ಅಂದೆ ಮಕ್ಕಳು ಸರ್ಪ್ರೈಸ್ ಆದ ಎಂಕಲ್ನ ಫೋಟೋಸ್ನೊಂಜಿ ಇಂಚ ಮಂತ್ಲಿದ್ದೀರು ಒಂದು ವೈಟು ಇಜಿ ಮಂದಿನಿ ಮಾರ್ಬಲಾ ಓಕೆ ಅಂದೆ ಮಸ್ತ್ ಶೋಕ್ ಆತನ್ ಟೀಮ್ ಕೀಸ್ ಪ್ರೀಮಾ ತೆಕ್ಕಡಿ ಓಕೆನಾ. ನೆಕ್ಸ್ಟ್ ಅದೇನು ಮಾತ ಸ್ವೀಟ್ಸ್ ಮಾತದು ಇದಿತ್ತಾರೆ ನೆಟೆ ಅದೇ ಬಗೆ ಬಗೆ ನಾನು ಮಾತ್ರ ತಿಂತು ಜಿಂದು ಬಂಜಿ ಗಟ್ಟಿತ್ತು ಮಸ್ತ್ ಇತ್ತು. ನಂಗೆ 2-3 ಐಟಮ್ ಪುಡಲ್ಲ ಇತ್ತು ನಾವು ಈಚೆ ತಿಂಡೆರ ಅಂದ್ಕೊಳ್ಳು. ಇಂದೇ ಮೂಲ ನಮಕೊಂಜಿ ವಾರ್ಡ್ರೋಬ್ ಕೊಡ್ತೀರು ಅಂಕಲ್ನ ಲಗೇಜ್ ನೆಟದೀತಾ ಓಕೆ ಅನ್ನ ಕೆಲವು ಡ್ರೆಸ್ ನಾನಾಯ್ತಾ ವಾರ್ಡ್ರೋಬ್ದವಳ ಇದೀತೆ ಎಂಕಲ ಲಗೇಜ್ ಧ್ಯಾನ್ ನಿಜ ಕಡೆ ಕೋಲ್ಡ್ ಕಾಫಿ ಪರ್ದಿದ್ದೀನಿ. ಸೊ ನಾನು ಹಾಕಿ ಕೊನೆರ ಬರೋಡು ಮೇರೆಗಿನ ಆ್ಯನಿವರ್ಸರಿ ವಿಶಸ್ಗೆ ಥ್ಯಾಂಕ್ಸ್ ಪಂದು ಪುಡಿದು ನಾನು ಅಂಚ ಇಟ್ಟೇವ್ರೆ ನೆಟ್ಟೆ ಔಟ್ಸೈಡ್ ವ್ಯೂ ಉಂಡಿತ್ತೆ ಕತ್ತಲ ಆತನ ಆಲ್ರೆಡಿ. ಸೊ ನಿಕ್ಲೆಗೆ ಅಲ್ಪ ಜೂಯರ ತಿಕ್ಕುಜಿ ಕದೆ ಮೂಲೊಂಜಿ ಟಿ ವಿಂಡು ಪಕ್ಕ ಒಂಜಿಂದೆ ಇಡತ್ತಲೆ ಅಂದೆ ಹೊಸ ಕ್ಯೂಟ್ ಉಂಡು ಇಲ್ಲದಲ್ಲ ಪಾಟ್ರೆ ಕೊಡ್ತೀವಿ. ಐರ್ದ ಪಕ್ಕ ನೆಟ್ಟೆ ರೆಸ್ಟ್ ರೂಮ್ ಇಂದೆ ಹೇರ್ ಡ್ರೈಯರ್ ಮಾತೊಂಡು ನೆಟೆನೆ ಇಂದೆ ಅಂದತ್ತಲೆ ನೆಂಚ ಎಡ್ಮೋನೆ ತೀಯರ್ನೆ ಪೊಡಿಗೆ ನೀತು ಮಲ್ಲ ಬರ್ಪುಂಡು ಮೋನೆ. ನೆಕ್ಸ್ಟ್ ತುಲೆ ಇಟ್ಸ್ ಅ ಸರ್ಪ್ರೈಸ್. ಸೊ ಒಂದು ಆಕಲೆ ಡೆಕೋರೇಟ್ ಮಂದಿನಿ ತುಲೆ ಇದು ಕ್ರಿಯೇಟಿವಿಟಿ ಅದು ಯೂಸ್ ಮಾಡ್ತಿದ್ದೀರ ಅಂತ ಅದೇ ಬಾತುಕೊಳ್ಳಿ ಮಾತುಂಟು. ಮೂಲೊಂಜಿ ಟಿ ವಿಂಡು ಅವಳು ಟಿ ವಿ ಕೊಡ್ತೀರ ಅಂದೇ ಬೊಕ್ಕ ಮುಲ್ತಲೆ ಅಂದೇ ಬಕ್ಕಂತು ಲೈಟ್ಸ್ ಅಂದೇ ಒಂದು ಫುಲ್ ರೂಮ್ ಶೋಕೊಂಡತೆ ಮಸ್ತ್ ಅಂದೆ ಇಂದು ಮಾತ ರಿಯಲ್ ಫ್ಲವರ್ಸೇ ಬಾರ್ದೀನಿ ಅಂದೆ ಎಂಕಲ್ ಮಾರ್ನಿಂಗ್ ಬಂದಾಗ ಅಂತೇನು ಮಾತ ಮಂತದಿತ್ತೇರು. ಸೊ ಒಂದು ಎಂಕಲ್ ಸ್ಟೇ ಮನ್ಪುನ ರೂಮ್ ಮಾತ ಅರೇಂಜ್ಮೆಂಟ್ ಮಾತ ಅಕ್ಲೇ ಮಂದೇರು ಮಸ್ತ್ ಶೋಕ್ ಆತನ್.